ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಫುಲ್ ದೊಂಬೆ ಅಂಚೆ ಎಂಕ್ಲೆಗ ತೋಟ ಕಾಂಗಗೆ ಮರ್ದ ಬುಡ್ಯಾರಂಡು ಸುಣ್ಣ ಬೇಯೆಲ್ಲ ಪಾರ್ದೇರು ಅಪ್ಪ ಸುಣ್ಣ ಹೊಲ್ತಿಕ್ಕನು ಅವು ಹಚ್ಚ ಅಂಚತ್ತು ಅವು ಓಲು ಉತ್ಪಾದನೆ ಅಪ್ಪನಿ ಕಜಕ್ ಕಡಲ್ಡು ಕಡಲ್ಡು ಮೇ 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 ಬರ್ಸಾಗ ಮರ್ದ ಬಿಡ್ಯಾರ ಅಪ್ಚತ ಐಕ್ ಎಂಕ್ಲ ಇನಿ ದೊಂಬತ ಅಂಚ ಮರ್ದ ಬಿಡ್ಯಾರ ಪ್ಯಾರಂಡು ಪರತ ಅಂಗಿ ಪಾರ್ದೆ ಎಲ್ಲ ತೆಲಿಪೊಚ್ಚಿ ಅಪ್ಪಿ ತುಲೆ ಎಸೋಕ್ ಜೀದಲ್ ಕೊಡ್ದೆ ಬೋರ್ಡ್ ಎಂಕ್ಲೆಗ್ ಒಂದು ಇವು ಲಾಯ್ ಪೋವು ಲಾಯ್ ಇತ್ತೆ ಗಂಟೆ ಪದ್ರಾಡ್ ಆರ್ಯಾಂಡ್ ಎಂಕ್ಲ ತೋಟಕ್ಕೆ ಬೈದ ಇನ್ನೆಂಗ್ಲ ಒಂತೆ ತೋಟ ದೂರ ಮಾತ್ರ ಕೋಡೆ ಅರ್ಧಗ್ ಬಿಡ್ತಾ ಇನಿ ಅರ್ಧಗ್ ಒರಿದನ ಇನ್ನು ಅರ್ಧಗ್ ಇನಿ ಬಿಟ್ಪಣಿ ಪರತ ಅಂಗಿ ದಯ ಪಾಡೋಡು ಪಂಡ ಅವು ಮರ್ದು ಬಿಡ್ನ ಪೂರ ಅಂಗಿಗೆ ಬೂರ್ಡು ಬೊಕ್ಕ ಅಂಗಿಗೆ ಬೂರ್ಡು ಅವು ಪೋಪುನನೆ ಇಜ್ಜಿ ಪ್ರತಿ ವರ್ಷಲ ಎಂಕ್ಲ ತೋಟಗ ಮರ್ದು ಬಿಡ್ಪುನ ಎಂಕ್ಲ ಅಪ್ಪನೆ ಎನ್ನ ಅಪ್ಪಗ 85 ವರ್ಷ ಅಂಡು ಏಪಲ ಬೇಲೆ ಮಲ್ತೊಂದು ಇಪ್ಪೆರು ಪಂಡ ಚೂರು ಕುಲುಚೆರು ಫ್ರೀ ಇಪ್ಪುನಗಲ ಅಂಚನೆ ದಾದಾಂಡಲ ಒಂಜಿ ಬೇಲೆ ಮಲ್ತೊಂದು ಇಪ್ಪೆರು ಯಾಲ್ನ ಹೆಲ್ಪ್ ಮಲ್ಪೆ ಅಪ್ಪಗ ಬೊಕ ಆಯನ ಏಪಲ ವೀಡಿಯೋಸ್ ಪಾಡ ಟ್ರೈ ಮಲ್ಪಂಡೆ ಏಪಲ ವೀಡಿಯೋ ಮಲ್ಪುಜಿ ದಯ ಪಂಡ ಬೇಲೆ ಪೂರ ವಾರಡ್ ಒಂಜಿ 3 ದಿನ ವೀಡಿಯೋಸ್ ಮಲ್ಪೆ. ಕರೆಕ್ಟ್ ಆದ ವ್ಲಾಗ್ ಪೂರ ಮಲ್ಪೆರೆ ಗೊತ್ತುಜ್ಜಿ ಎಲ್ಲ ಒಂಜಿ ಟ್ರೈ ಮಲ್ಪುನಿ ಬೊಕ್ಕ ಅಭ್ಯಾಸ ಆವುಂಡು ಇಂದು ಎಂಕ್ಲ ಇಲ್ಲ ಕೈತಲ್ಲ ತೋಟ ಅತ್ತು ಇಂದು ಎಂಕ್ಲ ಒಂತೆ ದೂರ ಉಂಡು ತೋಟ ಮಾತ್ರ ಇಲ್ಲದ ಕೈತಲ್ಲ ಅಂಡ ಇಲ್ಲದ ಕೈತಲ್ಲ ಇತ್ತಿನ ಮಾತ್ರ ಎಡ್ಡೆ ಹಾಪುಂಡು ದೂರ ಇತ್ತುಂಡ ಬಂಗ ಮಾತ್ರ ಯಾಣ್ಣಿಕ್ಲೆ ಬೊಕ್ಕ ಪಾತೆರ ತಿಕ್ಕು ಇಂಕ ಒಂದು ಮರ್ದು ಪೂರ ಕೊನೊಂದು ಪಾಡ್ರೆ ಉಂಡು ಎಂಕಲ್ನ ತೋಟಡ್ ಮಸ್ತ್ ಬಾರೆದ ಗಿಡ ಪೂರ ಉಂಡು ತೂಲೆ ಮಸ್ತ್ ಕೈಲ್ ಪೂರ ಉಂತುಂಡು ಲಾಕ್ಡೌನ್ ದಪ್ಪ ಮಸ್ತ್ ಇತ್ತಂಡು ಅಪಗ ಪೋಪಿದಿಜಿ ಅಂಗಡಿಡ್ ಪೂರ ದೆಪ್ಪೆದಿಜಿ ಅಪಗ ಎಂಕಲ್ ಇಜ್ಜಂದಕ್ಲೆ ಕೆಲವು ಕೊರ್ಪೆದ ಕೈಲ್ ಪೂರ ಬೊಕ ಎಂಕಲ್ ಇಲ್ಲಲ್ ಇಪ್ಪುನಿ 3 ಜನ ಇಲ್ಲಲ್ ಎಂಕಲ್ ಏತನ್ ತಿನ್ನುವ ಇಜ್ಜಂದಕ್ಲೆಗ್ ಕೊರ್ಪೆದ ತುಲೆ ಮೂಲು ಗುವೇಲ್ ಉಂಡು ಇತ್ತೆ ಪೂರ ಗುವೇಲೆ ತಿಕ್ಕುಜಿ ತುಯ್ಯರೆ ಅಂಡ ಎಂಕಲ್ ನಲ್ಪ ಒಂಜಿ ಗುವೇಲ್ ಉಂಡು ಬೊಕ ಇಲ್ಲಲ್ದ ಅಲ್ಪ ಒಂಜಿ ಗುವೇಲ್ ಉಂಡು ಎಂಕ್ಲೆಗ್ ಗುವೇಲ್ದ ನೀರು ಮಾತ್ರ ಪರ್ರೆ ಮಸ್ತ್ ರುಚಿ ಆಪುಂಡು ಎಂಕ್ಲ ಮರ್ದು ಬಿಡ್ತಾ ಅಂಡು ಅವು ಒಂದು ಬರ್ಸ ಇತ್ತೆ ಚೂರು ಬರ್ಸ ಬರ್ತದೆ ಮಾತ್ರ ಪನಿ ಪನಿ ಬರ್ಸ ಬರೋದುಂಡು ಬತ್ತದ ವನಸ್ ಪೂರ ಅಂಡು ಗಂಟೆ ಬಯ್ಯ 3:45 ಪೇರಂಗಾಯಿ ತುಳಿ ಪೇರಂಗಾಯಿ ಎಂಕಲ್ನ ತಮ್ಮಗು ಪರಂದು ಪತ ಬೈದೆ ತುಪ್ಪಿ ತಮ್ಮು ಬಡ
ಅಯ್ಯೋ ಕೊರು ಒಂದು ನಾ ನಾ Parabu gengkna. Parabu molena magal molu. Tulla pira korori galega. Yero. Yerma. Na? Namul kite. Kite. Namulu kite tula. Nda? Pun, ena kite. Ah. Odu. ಯಾನ್ ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದ ಪಂಡ ಮೂಲು ಯಾನ್ ಪೇರ್ದ ಕೆನೆ ಪೂರ ತೆತ್ತೊಂದೆ ಇಂದು ಬೆಣ್ಣೆ ದೆಪ್ಪೆರೆ ಮಾತೆರೆಗ್ಲು ಗೊತ್ತುಂಡು ಮಾತ ಪೇರ್ದ ಬಾವೆನ್ ಪೂರ ಒಟ್ಟು ಮಲ್ತೆ ದೀದ್ ಮಿಕ್ಸಿಗೆ ಪಾಡ್ದು ಬೊಕ ಐಸ್ ನೀರು ಪೂರ ಪಾಡ್ದು ಸೋಕ್ ಕಡೆವುಡು ಐಸ್ ನೀರು ಪಾಡುಡು ಅಪಗ ಬೇಗ ಬೆಣ್ಣೆ ಪೂರ ಒಂದುಂಟುಲ್ಲೆ ಎಂಕ್ಲು ಇಂಚನೆ ದಿಪ್ಪುನ ಇತ್ತೆ ಪೂರ ಇಂಚನೆ ಮಲ್ಪೆ ದಯ ಪಂಡ ಈಸಿ ಆಪುಂಡತ್ತ ಮಸ್ತ್ ದಿನತ ಪೇರ್ದ ಬಾವೆನ್ ಪೂರ ದೆತೆದೀದ್ ಐ ಬೊಕ ನಮ ಒಂಜಿ ನೆನ್ ಬೆಣ್ಣೆ ದೆಪ್ಪೆರೆ ದುಮ್ನಾನಿದಾನಿ ಒಂಜಿ 2 ಟೇಬಲ್ ಸ್ಪೂನು ಮೊಸರು ಪಾಡ್ದು ದಿವೊಕ ಮನದಾನಿ ಐಸ್ ನೀರು ಪಾಡ್ದು ಮಿಕ್ಸಿಡ್ ಪಾಡ್ದು ಕಡೆವುಡು ಅಪ ನಮಕ್ ಬೆಣ್ಣೆ ತಿಕ್ಕುಂಡು ಇತ್ತೆ ನೆನ್ ಮೂಲ ಐಸ್ ನೀರು ದೆತ್ತೊಂದೆ ಐಕ್ಯಾನ್ ಪಾಡುವೆ ನೆನ್ ಪೂರ ಬೆಣ್ಣೆ ದೆತ್ ಬೊಕ ಬೆಚ್ಚ ನೀರು ದೆತ್ತೊಂದೆ ದಾಯೆ ಪಂಡ ಅವು ಕೈಟ್ ಪೂರ ಬೆಣ್ಣೆ ಎಣ್ಣೆ ಆಯ್ತು ಪತ್ತುಂಡತ ಐಕ್ ಚೂರು ಕೈಕಂತುರ್ದು ಬೆಣ್ಣೆ ದೆಪ್ಪುನಿ ಮಸ್ತ್ ತಿಕ್ಕುಂಟುಲ್ಲೆ ನಮ ಐಸ್ ನೀರು ಪಾಂಡ ಬೇಗ ನಮಕ್ ಉಂಡೆ ಕಟ್ಟೆರೆ ಆಪುಂಡು ಪಂಡ ಗಟ್ಟಿ ಆಪುಂಡತ ಅಡೆಗೆ ಬೆಣ್ಣೆ ಅಂಚ ಬೊಕ ನೆನ್ 4 ಸರ್ತಿ ದೆಕ್ಕುದೆನ್ ಮಾತ್ರ ಸೋಕು ಅವು ದಾಯೆ ಪಂಡ ಬೊಕ ನಮ ಕಾಯ್ತಿ ಬೊಕ ಒಂಥರ ಹಾಳಾಪುಂಡು ಬೇಗ ಐಕ್ ಕ್ಲೀನ್ ಆದ್ ಪೂರ ದೆಕ್ಕೊಡು ನೀರ್ದಂಶ ಪೂರ ಪೋಡು ತೊಲೆ ಈತೆ ತಿಕ್ಕಂಡೆ ಅಂಕ ಯಾನೆ ಆನೆ ಕಾಯ್ತು ತಿಚ್ಚಂಡೆ ದೀದಿತ್ತೆ ಬೊಕ್ಕರ ತಿಕ್ಕನಗ ಒಟ್ಟಿಗೆ ಕಾಯ್ಪೆರೆ ಆಪುಂಡು ವಾ ನಿದ್ರೆಯ ಅಪ್ಪಿ ಓಯ್ ಕೋಡೆನೆ ವ್ಲಾಗ್ನ ಎಂಡ್ ಮಲ್ಪೊಡೊಂದಿತ್ತೆ ಅಂಡ್ ಆಯ್ಜಿ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದ ಪಂಡ ಇಂಕ್ 1,000 ಸಬ್ಸ್ಕ್ರೈಬರ್ ಆಯ್ನಿಕ್ ಮಾತೆರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ದಾದ ಪಂಡ ಮಸ್ತ್ ಜನ ಎಡ್ಡೆ ಕಮೆಂಟ್ ಪಾಡುವರು ಮಸ್ತ್ ಜನ ಸಪೋರ್ಟ್ ಮಲ್ಪರು ಎಂಕ್ ಗೆರೆತಿತ್ತುಜಿ ಎಂಕ್ ಈತ ಸಪೋರ್ಟ್ ತಿಕ್ಕುನೊಂದು ಎಂಕ್ 1,000 ಸಬ್ಸ್ಕ್ರೈಬರ್ ನಂಗೆ ಮಸ್ತ್ ಜನ ಕಂಗ್ರಾಚುಲೇಷನ್ ಪಂತಾರೆ ಥ್ಯಾಂಕ್ ಯು ಸೋ ಮಚ್ ದಯ ಪಂಡ ಎಂಕ್ ಫ್ಯಾಮಿಲಿ ಮೆಂಬರ್ಸ್ ಸಂತ ಕಂಗ್ರಾಚುಲೇಷನ್ ಎಲ್ಲ ಪಂತಿಜ್ಜಂಡ್ ಬೊಕ ಎನ್ನ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ಸ್ ಅಂತ ಪಂಚಲ್ ಕಂಗ್ರಾಚುಲೇಷನ್ ನಿಖಿಲ್ ಪಂತಾರೆ ಮಸ್ತ್ ಜನ ಕಂಗ್ರಾಚುಲೇಷನ್ ಪಂತಾರೆ ಮಸ್ತ್ ಖುಷಿ ಆಂಡ್ ಯೂಟ್ಯೂಬ್ ವಿಡಿಯೋ ಮಲ್ಪೆರೆ ಸಪೋರ್ಟ್ ಏರ್ಲೆಜ್ಜಿ ಒಂಜಿ ಟ್ರೈಪೋಡ್ ಉಂಡು ಟ್ರೈಪೋಡ್ ದೀದ್ ಯಾನೆ ಪ್ಲಾನಿಂಗ್ ಮಲ್ತುದು ಇಂಚ ಈ ಬುಕ್ ಉಂಡು ಈ ಬುಕ್ಕುಡು ಡೈಲಾಗ್ ಪೂರ ಬರೆದಿಪ್ಪೆ ಪ್ಲಾನಿಂಗ್ ಮಲ್ತುದು ಡೈಲಾಗ್ ಪೂರ ಬರೆದಿದ್ದು ಯಾನೆ ವಿಡಿಯೋ ಮಲ್ಪುನಿ ಯೂಟ್ಯೂಬ್ ಮಲ್ಪುಂದು ಎಲ್ಲ ಪಂತಜೇರಿ ಇಂಕ್ ಬಾಕಿದಕ್ಲ ವ್ಲಾಗ್ ವಿಡಿಯೋ ಪೂರ ತೂಂದಿತ್ತೆ ಅಪ್ಪಗ ಅಕ್ಕಲು ವಿಡಿಯೋ ಮಲ್ಪನಾಗ ಇಂಕ್ಲ ಒಂಜಿ ವಿಡಿಯೋ ಮಲ್ಪುಗ ಅಂದ್ ಆವೊಂದಿತ್ತು ನಂಚ ಚಾನಲ್ ಸ್ಟಾರ್ಟ್ ಮಾಡಿದೆ ಯಾನ್ ಫಸ್ಟ್ ವ್ಲಾಗ್ ಪಾಡ್ನಾಗ ಕಮೆಂಟ್ ಪಾಡ್ದಿತ್ತೇರು
ವ್ಲಾಗ್ಡ್ ಜಾಸ್ತಿ ಪಾತೆ ಹೊಡ್ದು ಜರಂದು ಫಸ್ಟ್ ಟೈಮ್ ವ್ಲಾಗ್ ಮಲ್ಪನ ಹಿಂಗೆ ದಾದ ಪಾತೆರಡು ಗೊತ್ತಿಜ್ಜಿ ಇತ್ತೆಲ್ಲ ಅಂಚೆನೆ ಇಂಚ ಪಾತೆರಡು ಪ್ಲಾನಿಂಗ್ ಮಲ್ತಿಪ್ಪೆ ಅಂಡ ಕ್ಯಾಮರಾ ಪತ್ತನ ಗೊತ್ತೇ ಆಪುಜಿ ಇಂಚಿನ ಪಾತೆರಡು ಗೊತ್ತಿಜ್ಜಿ ಮಾತೆರೆಗ್ಲ ಅಂಚೆನೆ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ಮತ್ತು ವಿಡಿಯೋ ಮಲ್ಪನಾಗ ದಾದ ಪಾತೆರಡು ಗೊತ್ತಿಪ್ಪ ಮಾತೆರೆಗ್ಲ ಅಂಚನೆ ನಿಕ್ಲಿ ಎಂಕ್ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್ ಇತ್ಲೆಕ್ಕ ಮಸ್ತ್ ಜನ ಕಮೆಂಟ್ ಇಡ್ ಕೇಂದಿತ್ತೇರು ಈರ್ನ ಏಜ್ ಇತ್ತಂದು ಎನ್ನ ಏಜ್ 17 ವರ್ಷ ಬಟ್ಟಿ ಆತಿಜಿ ಅಕ್ಟೋಬರ್ 17 ವರ್ಷ ಆಪುಂಡು ಅಂಚಾದು 17 ವರ್ಷ ಆಣ್ ಪನ್ಪೆ ಐ ಬೊಕ್ಕ ಊರು ಒಲ್ಕೆಂಡೇರು ಊರು ಒಲ್ಪಂಡ ರಾಯಿ ಓಲೊಂದು ಗೊತ್ತಿಜ್ಜಿ ಕೆಲವೇರಿಗೆ ಬಂಟ್ವಾಳ ಗೊತ್ತಿಪ್ಪುಂಡು ಮಾತೆರೆ ಬಂಟ್ವಾಳ ಸಿದ್ದಕಟ್ಟೆ ಐತ ಮಿಡಲ್ಡ್ ಬರ್ಪುಂಡು ರಾಯಿ ಅಲ್ಪೆನ್ನ ಊರು ಇನಿತ ವ್ಲಾಗ್ ಇಡೆ ಎಂಡ್ ಮಲ್ಪೆ ನಿಕ್ಲ ಸಪೋರ್ಟ್ ಏಪಲ ಇಂಚೆನೆ ಪಡು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲಿ ಪ್ಲೀಸ್ ಇಂಗ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಆತ್ನೇಟ ಟೇಕ್ ಕೇರ್ ಬಾಯ್ ಬಾಯ್.